ഹലോ ഹലോ ശേഖര ആ ഞാൻ വന്ന് ഫ്ലൈറ്റിൻ്റെ ഉള്ളിൽ വന്നു ഒക്കൊക്കെ ഹായ് ഹായ് അപ്പോൾ ഞാൻ ഫോൺ ആക്കുന്നു Sir, could you talk softly? You're disturbing the other passengers, please. ಅವೇ ಬಂದಿ ಗೊತ್ತುಂಟು Welcome on board, sir. ಓಂಡು ವೆಲ್ಕಮ್ ದ ಬೋರ್ಡ್ ಒಂಚೂರು ಕುಂಟು ಅಂತ ಮಳ್ಳವಾಡೋದು ಹಾಂ ಅವಳು ಇತ್ತಿದ್ದಾಯ ಬೋಪಿಂದ ಹೇಗಿರುತ್ತೆ ದುಬೈ ನಿಂಗೆ ಬೇಲೆ ತೆತ್ತು ಗೊತ್ತಂತೆ ಓ ಬೇಲೆ ಓ ಬೇಲೆ ಅಂಗಡಿ ಇದೆ ಸಾಮಾನು ಕಟ್ಟೋದು ಅವಳು ಓಲಿ ಅಂಗಡಿ ಸಾಮಾನು ಕಟ್ಟು ನೀರುಂಚಿ ಸಾಮಾನು ಕಟ್ಟಿಜಿನ ನೇಲು ಎಡ್ಡೆ ಪನ್ನು May we have your kind attention, ladies and gentlemen? We will now familiarize you with the safety features of this flight. Slip the life jacket on your head and fasten the straps around your waist tightly. To inflate the jacket, pull the red toggle. In case it does not inflate, it can be inflated manually by blowing into the mouth pipes. ಅಂದ್ 7 ಕಿಲೋ ಒಂದೇ ಹೆಚ್ಚಿತ್ತು ಏತು ಹಾಯ್ ರೇತ ಮುಕ್ಕಲು ಕಿಲೋನ ದಾನ ಬೊಕ ಇನ್ನ ದಪ್ಪದ ರಡ್ಡು ಚಡ್ಡಿ ಇತ್ತು ಉಳ್ಳಾಯಿ ಬಾಡ್ನ ಅವಿನ್ನು ದೆತ್ತು ಬಾಡಿರಲ್ಪ ಹೆಂಗಿತ್ತ ಪಾಡ್ರೆ ಚಡ್ಡಿಜ್ಜಿ Excuse me, sir. ಚಡ್ಡಿ ಉಂಡ ಥ್ಯಾಂಕ್ ಯು ಖಾಲಿ ನೀರು ನೀರು ಕೆನ್ಯತೆ ನೈತೊಟ್ಟಿಗೆ ಒಂದು ಕೊರ್ಪೆಲ್ಗೆತಿ ಮಾಲು ಪುರ ಕೊರ್ಪೆಲ್ ಬೊಕ್ಕ ಬೊಕ್ಕ ಮಿತ್ತು ಪೋಯ್ ಬೊಕ್ಕ ಕಾಸು ಕೊರ್ರ ಮಿತ್ತು ಪೋಯ್ ಬೊಕ್ಕ ಏರು ಪರ್ರೆ ಅದೇನು ಬೀಡಿಂಡಿ ಬೀಡಿ ಏ ನಾನು ಇಂಚಿನ ಏನನ್ನು ಉಲೈ ಪಾಡುವಾರ ಮಲ್ಪ ಕೊತ್ತವನು ಹೋಯ್ತು ಅವು ಮುಲ್ಪ ಈ ತಾಟಿಗೆ ಮಲ್ಪಿಜಾರ ಉಲಾಯ್ಪು ವೆಜ್ ಓಕೆ ವೆಜ್ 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 ಬರ್ಕೊಂಡು ವೆಜ್ ಹತ್ತೆ ಹಾಂ ಹೆಂಗ ಮೀನ್ ತಗಜಿಪು ಹೆಂಗ ಕಾಯಿ ಕಜಿಪು ನಡ್ದ ಒಂದು ಇಂದ ಗಜಿಪು ನೆಟ್ಟಿಜ್ಜಿ ಮೀನ್ ತಗಜಿಪು ಬೋಡೆ ಮೀನ್ ತಗಜಿಪು ಬೋಡೆ ಮೀನ್ ನೋ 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 ಮೀನ್ ತಗಜಿಪು ಬನ್ನೇಟ ಎಲ್ಲ ಖುಷಿ